ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್. ಇದು ಅರಿತ ಮುಡಿ ಆನಿ ಅಮ್ಮನಿಲ್ಲ ಪೋದಿತ್ತ ಅಂಚ ಅಲ್ಪನೆ ದೊಡ್ಡನಿಲ್ಲಡು ಈ ಅರಿತ ಮುಡಿ ತುಯ್ಯರೆ ತಿಕ್ಕುಂಡು. ಈ ಸಿಟಿಡಿತ್ತಿನಕ್ಲೆಗ್ ಮತ್ತೊಂದು ಮತ್ತೆ ರೇರು ತುಯ್ಯರೆ ತಿಕ್ಕುನತೆ ಅಂಚ ಒಂಜಿ ಈ ವಿಡಿಯೋದ ಮೂಲಕ ತೊಜಿಪಾಗ ಪಂದಾಂಡು ಬೊಕ್ಕ ಆ ನೆತ್ತ ಬಗ್ಗೆ ಡೀಟೇಲ್ ಆದೊಂದು ಏತು ಸೇರು ಪಾವು ಪಂಡೆದ ಅದೇ ಕಲಸ ಪೂರ ಪಂಡದು ಆ ದೊಡ್ಡ ಪಂತಿನೇನುಂಡು ಕೇಳಲೆ ದುಂಬಾಗ ಇಂದು 10 ಸೇರ ನೆಡ್ದು ಕೂಡ ಬೇತೆ ಮಲ್ಲಾರ್ ಕೂಡ 42 ಸೇರ ಇಂದು ಏತು ಕಲಸ ಬಂತು ಕಲಸ ಬಂಡ ಒಂಜಿ ಕಲಸಗೆ ಏತು ಸೇರ್ತಿಂಗಿ ಒಂಜಿ ಕಲಸಗ ಕಲಸ ತೂತಾನ ಕಲಸ ತೂತು ಜನ ಅಮ್ಮನ ಚೂರ್ಣ ಅಂಡೆ ಮೂರ ಪಟ್ಟಿಗೆ ಇನಿ ತರಕಾರಿ ಕಜಿಪು ಏರೆಗ್ ಬಂದ ಜಪ್ಪುಳು ತೂಕ. ಆಫ್ಟರ್ನೂನ್ ಅಮ್ಮನಿಲ್ಲಡೆ ಒನಸಾದ ಬೊಕ್ಕ ಬಯ್ಯನಗ ಅಮ್ಮನೆ ಕಜಿಪ್ಪು ಕೊಡ್ದು ಕಡ್ಪುರಿಯರ್ ನೈಟಿಗೆ ಬೇಲೆ ಒಂಜಿ ಒರಿಂಡು ಬಾರಿ ಖುಷಿ ಆಂಡು ಅಲ್ತಿಡ್ದು ಇಲ್ಲ ಪೋನಾಗ ಮಾರ್ಕೆಟ್ಗೆ ಪೋಯ್ ಅಂದಾಂಡು ಅಂಚ ನಿಕ್ಲೆಗ್ಲ ಮಾರ್ಕೆಟ್ ಮತ್ತೆ ಎಂಕಲ ಊಡ್ದ ತೊಜಿಪಾಗ ಬಂದಾಂಡು ಅಲ್ಲೇ ತೂದು ಬರ್ಕ ನಮ್ಮ ಮಾರ್ಕೆಟ್. ಅಂಕಲ್ ಯಾನ್ ಮುರಾನಿ ಪಪ್ಪನೊಟ್ಟಿಗೆ ಬೈದಿನ ತೂದಿ ಪೂರ ಖಾಲಿ ಅಂತ ಇರ್ಕುಂಟಾರ ಇದು ಅಡ್ಡೆ ಎತ್ತೀನಿ ಫ್ರೂಟ್ಸ್ ಏತಿಗೆ ಚಪ್ಪಲಿ ಬಾರಿ ಸೊಕ್ಕುದುಂಡಿ ಚಪ್ಪಲ್ ತರಕಾರಿ ಬೀನ್ಸ್ ಅಂತ ಹೋಲ್ ಫ್ಲವರ್ ತುಲೆ ಫ್ಲವರ್ ಎಡ್ಡೆ ತೂದು ದೆಪ್ಪಲೆ ಫ್ಲವರ್ ಬೋರ್ಡ್ ಬಟಾಟೆ ಬಾಡಿ ಆಗುರದ ಅದೇ ಕಪ್ಪಿಜ್ಜ ಎಂಕ್ಲೆ ಮಲ್ಲ ಬಿಡ್ಚಿ ಎಣ್ಣೆ ಅವಿ ನೆಡ್ಡಂಡ ಇದು ಇದು ಸ್ವಲ್ಪ ನಂಗೆ ಬೀನ್ಸ್ ಕೊಡಿ. ಹಾಯ್ ಬಟಾಟೆ ತೆತ್ತಂದು ಎಷ್ಟು ಕೆಜಿ 30 ನನಗೆ ಹಾಫ್ ಕೆಜಿ ಸಾಕು ಕೊಡು ಅಲ್ಲಿ ಕಾಡಲಿ ಅತ್ತೆ ಒಂಚೂರು ಮಲ ಎಡೆ ತೂದು ಬರಲ ಆತು ಬಸಾಳೆ ಇಷ್ಟೇ ಓಡಿ ಶೀತದು ಒಂದು ಬಸಾಳೆ ಇದು ಅಜಿಪಾಳಿ ಇತ್ತ ಬಸಾಳೆ ಇಂದು ಮಾಕುಳತೆ ಬಸಾಳೆ ಹಾಕುಳದು ಇತ್ತಲ್ಲ
ಮೂವತ್ತ ಏತ್ತು ಮೂಲಂಗಿ ಕಿಲೋಕ್ಕೆ ನಾಲ್ಪನೆ 20 ರೂಪಾಯಿ ಮೂಜಿಗೆ 20 ರೂಪಾಯಿ ಮೂಜಿಗೆ ಬರ್ಪಾರ ಹೆಂಗೆ ಕೆಡ್ಡೆಡ್ಡೆ ಸೊಪ್ಪು ತೂದು ಕೊರ್ಲೆ ಅಲ್ಲೇ ದೆಪ್ಪಲೆ ಎಡ್ಡೆ ಸೊಪ್ಪಿತ್ತಿನ ಮಾರ್ಕೆಟ್ ಮತ್ತು ತುಯ್ಯರತೆ ಎಂಕ್ಲೆ ಬೋರ್ತೀನಿ ಏನು ಪೂರ ಪರ್ಚೇಸ್ ಮಾಡ್ತದೆ ಅಲ್ತಡ್ದು ಪಿದಾಡ್ನಿ ಇಂದು ಎಂಕಲ ಉಡ್ದ ಜಂಕ್ಷನ್ ಉದ ಬಚ್ಪೆ ಜಂಕ್ಷನ್ ಬೊಕ್ಕ ಅಲ್ತಡ್ದು ಎಂಕ್ಲೆ ಮತ್ತು ಕೆಲವು ಕಡೆಗೆ ಫೈರ್ ಎತ್ತುಂಡು ಅಡೆಗೆ ಮತ್ತು ಪೋದು ದಾದ ಮತ್ತು ಬೋಡಿತ್ತು ನಾವು ಮತ್ತು ಅಲ್ಪನೇ ರೋಡ್ ಸೈಡ್ ಇಂಚ ಪ್ಲಾಸ್ಟಿಕ್ ಐಟಮ್ಸ್ ಮತ್ತು ಸೇಲಿಗಿತ್ತಂಡು ಇಂಕೆ ಎಪ್ಪಡು ತಿಂಚಲ ನಮ್ಮ ವಾಶ್ ಮನ್ಪುನ ಕ್ಲೋತ್ನು ಪಾಡ್ರಂಜಿ ಬಕೆಟ್ ಬೋಡುತ್ತಂಡು ಅವೆನ್ ದೆತೊಂಡ್ರೆ ಬಂದು ಉಂತಾಯ ಮುಲ್ಪ ತೂನಾಗ ಅವು ಲಾಸ್ ಹಾಪುಡು ಲಾಸ್ ಹಾಪುಡು ಆಡ ಎಂಕ್ ಬೊರ್ಚಾಂಡು ಯಾನ್ ಖಾಲಿ ಎಂಕ್ ಬೋರ್ತೀನಿ ಮಾತ ಪರ್ಚೇಸ್ ಮಂತ ಬೊಕ್ಕ ಅಂದುಗೆ ಸಂಡೆ ಮಾತ್ರ ಉಪ್ಪುಚಿಗೆ ಬೊಕ್ಕ ಆಲ್ಮೋಸ್ಟ್ ಮಾತ ದಿನ ಉಪ್ಪುಣ್ಗೆ ಆಚನೆ ಟ್ಯಾನ್ ಪಾತೆರೊಂದು ನಾವೇ ಬೊಕ್ಕ ಐತ ರೇಟ್ ನೆತ್ತ ರೇಟ್ ಪೂರ ಅಧಿಕ ಪ್ರಸಂಗಕ್ಕೆ ಏನು ಅಂತ ಯಾಂತೈತದೆ ಖಾಲಿ ಒಂಜಿ ಐಟಮು ಬೆಚ್ಚ ಮಾತನಕ್ಕೆ ada baru. Yani video ಅಂತಂದಿದ್ದೆ ಓ ಹಾ ಅತತ್ ಮುಲ್ತುರ್ದು ಬೊಕ್ಕೆಂಕ್ ನಿಕ್ಲೆ ಕೊಂಚ ರೈಲ್ವೆ ಎಂಕ ನಲ್ಪದ ರೈಲ್ವೆ ಟ್ರ್ಯಾಕ್ ತೋಜಿ ಪೋಡೋದು ಮಸ್ತ್ ಆಸೆ ಇರ್ತುಂಡು ಐಕ್ ಮಸ್ತ್ ಬಣ್ಣ ಮಸ್ತ್ ಹರಗೆ ರಿಕ್ವೆಸ್ಟ್ ಮಂತೆ ಫೈನಲಿ ಬೊಕ್ಕೊಂದು ಮನಸ್ಸು ಮಂತೆ ಸೂಪರ್ ಪ್ಲೇಸ್ ಅದೇ ಇಂಕುಲ್ ಮಾತ ಒಂಜಿ ರೈಲ್ವೆ ಟ್ರ್ಯಾಕ್ ತಂಚಿ ಪೋಂದುಲ್ಲ ತೊಜಿಪವ್ಯಾನೆ కొంచెం గువ్వలు ఉండు తూలే ಮಸ್ತ್ ದುಂಬುದಾಗ ಗುವೆಲು ತೂರಾಗನೆ ಗೊತ್ತಾವ ಐಕ್ ದಾಲ ಸೈಡ್ಗೆ ಮತ್ತೆ ದಾಲ ಇಜ್ಜತೆ ರೋಡ್ ಸೈಡ್ ಉಂಡು
ಇದು ಸಬ್ ಸ್ಟೇಷನ್ ಜೋಗಟ್ಟೆದ ರೈಲ್ವೆ ದಕ್ಕನ ರೈಲ್ವೆ ಟ್ರ್ಯಾಕ್ಷನ್ ಸಬ್ ಸ್ಟೇಷನ್ ಅದು ಗೂಡ್ಸ್ದ ಮುಲ್ಪ ರೈಲ್ ಉಂಡು ತೂಲೆ ನಮ್ಮ ಬೈದಿನ ಟೈಮ್ ಕರೆಕ್ಟ್ ಉಂಡು ನಾನು ತಿಕ್ಕುಣ ಇಜ್ಜ ಅಂದೇನದಿತ್ತ ನಿಕ್ಲೆ ಖಾಲಿ ಪಟ್ಟಿ ತಜ್ಜಿ ಬೇರಪ್ಪ ಅಂದು ಹೌದಾದೆ ಒಂದು ಅಲ್ಪನೆ ಉಂಟು ದುಂಡುದೆ ಗೂಡ್ಸ್ ಅದದು ಟ್ಯಾಂಕರ್ ಇಂಚಿಬಲ್ಲೆ ರೊಟ್ಟು ಅಲ್ಪದ್ದು ದೂರದ್ದು ಕುಡೊಂಜಿ ಟ್ರೈನ್ ಬರೋದು ನೋಡು ತೂಲೆ ಬುಲ್ಪೆಂಕ್ಲ ಅಲ್ಪನೆ ಸೈಡ್ ಇಡುಂತ ಅಂದ ಅಲ್ಪನೆ ಬರಿಟ್ ಒಂದು ನೀರ್ದ ಪ್ಲೇಸ್ ಫುಲ್ ಮುಲ್ಪ ನೆಕ್ಕ ಪನಾರ ಅಂತ ಪನ್ಪೇರಿಗೆ ನನ್ನ ಹಸ್ಬೆಂಡ್ ಪೂರ ಕೆಲವು ಸ್ಟೋರಿ ಪನೊಂತೀರು ಲಾಕ್ಡೌನ್ ದಪ್ಪಾಗ ಮಾತ ಮಸ್ತ್ ಮೀನು ಪತ್ತದೇರ್ಗೆ ಮುಲ್ಪ ಎಡ್ಡೆಡ್ಡೆ ಮೀನು ತಿಕ್ಕೊಳಿಗೆ ಒಕ್ಕ ನೀರ್ಲದ ಅಂಚಿನ ಗಲೀಜು ನೀರತ್ತು ಎಡ್ಡೆ ನೀರು ನನ್ನ ಹಸ್ಬೆಂಡ್ ಅಕ್ಕನ ಫ್ರೆಂಡ್ಸ್ ಪೂರ ಮೂಲೆ ಎತ್ತಿನ್ಗೆ ಲಾಕ್ಡೌನ್ದ ಟೈಮ್ ಬಿಡು ಮೀನು ಪತ್ತೊಂದು ಆನೆ ಮೀನಿಗದಲ್ಲ ಕಮ್ಮಿ ಇಚ್ಚಂಟು ಜೋಡು ಆ ಟೈಮ್ ಬಿಡು ಕೆಲವು ಸ್ಟೋರಿ ಪನೊಂತೀರು.
ಬಟ್ ಮಸ್ತ್ ಮುಲ್ಪ ನೀರು ಮಾತ ಉಂಡು ಮುಲ್ಪ ಪ್ಲೇಸ್ ನೀರು തന്നെ ಪ್ಲೇಸ್ ಏಳ್ದೈತ ಹೌದಾ ರಾಧಾ ಮಣ್ಣು ದರ್ಶನ ರಾಧಾ ಏರ್ಪೋರ್ಟು ಅವತ್ತೆ ಅಲ್ಲೇ ಮುಲ್ಪ ಲೈಟ್ ತೋಜುಂಡೆ ಅಲ್ಲೇ ಇಂದು ಮ್ಯಾಂಗ್ಳೂರು ಬಚ್ಪೆ ಏರ್ಪೋರ್ಟ್ ತೋಜು ನಂದೆನ್ನುವೆ ಬೇಕಾದ್ರೆ ಪೋಪಿನ ಟ್ರೈನ್ ತಿಕ್ಕು ನಿತ್ಯ ಬರ್ಪಿನ ಟ್ರೈನ್ ತಿಕ್ಕೊಂಡು ಬರೋನುಂಡಲೆ ಹಾಂ ಅವೇ ಅಲ್ಲೇ ಟ್ರೈನ್ ಖಾಲಿ ಮಾಡಿ ರಡ್ಡ ಮಂದಿ ಕೇರಳ ಚರತೆ ಖಾಲಿ ನಡಬೇಕಾಗ ರೀತಿ ನಡೆದತ್ರ ಒಂಜಿ ಔಟ್ ಇನಿ ಮೇರಿತ್ತಿ ನಡೆದತ್ರ ಔಟ್ ಸೈಡ್ ಒಂಜಿದ ಅದನ ಪತಂ ವೈದ್ಯರು ದಾಯ್ಕ್ ಪನ್ನಗೆ ಈ ಚೂರ್ನ ಅಂಡೆಲ ಕಜಿಪು ಐಕ್ ಜಪ್ಪು ಜೀರೆಗ್ಲ ಐಕ್ ಇನಿ ಒಂಜಿದ ಅದನ ಔಟ್ ಸೈಡ್ ಹಿಡ್ದು ಪತಂ ವೈದ್ಯರು ಕಣಪು ಜೇರು ಕಮ್ಮಿ ಇನಿ ಪತಂ ವೈದ್ಯರು ಐಕ್ ಖುಷಿ ಅನ್ ಬಾರಿ ಮಾ ಎಂಕ್ಲ ಮನುಷ್ಯಗ್ಲ ಟೋಲ್ ಮಂದಿ ಮಾಡುವ ಫ್ಯಾನ್ ಫಾಲೋ ಮಾಡ್ತಿದ್ದೆ ಮೋನೆ ರಿವೀಲ್ ಮಾಡ್ತಾರೆ ಯಾರನ್ನ ಪೊಲೀಸನ ಬಂದೆ ಇಂಚೆನೆ ಒನಸಾಪಿನ ಇಟ್ಟ ಮಕ್ಕರ್ ಮಂತೊಂದು ಮರಳು ಪಾತೆರೊಂದು ಪೂರ ಇತ್ತ. ಓಕೆ ಫ್ರೆಂಡ್ಸ್, ಬೊಕ್ಕ ಎನ್ನ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ್ ಬಂದೆನ್ನುವೆ. ಪ್ಲೀಸ್ ಮಾತೆರ್ಲ ನೆನಪುಡು ಲೈಕ್ ಕೊರ್ಲೆ, ಕಮೆಂಟ್ಸ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ನಿಕ್ಲೆಗ್ ಗುರ್ತೆತ್ತಿನ ಫ್ರೆಂಡ್ಸಿನಕ್ಲೆಗ್ ಅವಡ್ ರಿಲೇಟಿವ್ಸ್ ಆಗ ಅವಡು ಪೂರ ಶೇರ್ ಮಂತದ್ದು ಬನ್ನೆ ಎನ್ನೊಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪೇರೆ. ಓಕೆ ಫ್ರೆಂಡ್ಸ್, ನನೊಂಜಿ ಎಡ್ಡೆ ಇಂಚೆನ ಇಂಟ್ರೆಸ್ಟಿಂಗ್ ವೀಡಿಯೋದೊಟ್ಟಿಗೆ ನಿಕ್ಲೆಗ್ ತಿಕ್ಕುವೆ. ಅದನ್ನೆಟ್ಟ ನಿಕ್ಕಲು ಸ್ಟೇ ಸೇಫ್ ಸೊಲ್ಮೆಲು ಫ್ರೆಂಡ್ಸ್.